1 2 3 4 ಚಂಡಿ ಚಂಡಿ ಆತ ಪೊಣ್ಣೆ ಕಂಡಿದಪ್ಪ ಬಲದೆ ಪೊಣ್ಣೆ ಬೆಚ್ಚ ನೀರು ದೋಸೆ ಕೊರಪೆ ತಿಂಡಿದ ಮುಗಿಪುದೆ ತಿಂಡಿದ ಮುಗಿಪುದೆ 1 2 3 4 ಚಂಡಿ ಚಂಡಿ ಆತ ಪೊಣ್ಣೆ ಕಂಡಿದಪ್ಪ ಬಲದೆ ಪೊಣ್ಣೆ ಬೆಚ್ಚ ನೀರು ದೋಸೆ ಕೊರಪೆ ತಿಂಡಿದ ಮುಗಿಪುದೆ ತಿಂಡಿದ ಮುಗಿಪುದೆ. ಅರ್ಜುನ ಮಸ್ತ್ ಫಾಸ್ಟ್ ಅಂಡ್ ಸ್ಲೋ. ಸೀಮಗಾಲಿ ಬೀಜೊಂದುಂಡು ಸೀಮಗಾಲಿ ಬೀಜೊಂದುಂಡು ಮೇಲಯ್ಯನ್ನ ಕೊಕೆರೊಂದುಂಡು ಒಂಜಿ ಗ್ಲಾಸ್ ಕಲಿ ಬರಂಡ ಬೆಚ್ಚ ಅವಂದ 1 2 3 4 ಚಂಡಿ ಚಂಡಿ ಆತ ಪೊಣ್ಣೆ ಕಂಡಿದಪ್ಪ ಬಲದೆ ಪೊಣ್ಣೆ ಬೆಚ್ಚ ನೀರು ದೋಸೆ ಕೊರಪೆ ತಿಂಡಿದ ಮುಗಿಪುದೆ ತಿಂಡಿದ ಮುಗಿಪುದೆ ತಿಂಡಿದ ಮುಗಿಪುದೆ. ಗಾಯ್ಸ್ ಆಗಸ್ಟ್ 1 ತಾರೀಕಿಗೆ ಎಂಕಲ್ನ ಅತ್ತರ್ವನ ನಾನ್ ವೆಜ್ ಪಿಕ್ಚರ್ ಬರೋದುಂಡು. ಆ ಲೆಕ್ಕಡೆ ಎಂಕ್ಲೆಗೆ ಮಾತೆರೆಗ್ಲ ನಾನ್ ವೆಜ್ ದ ಒನಸು ಅತ್ತೆ ನಿಕ್ಲೆಗೆ ಮಾತಾಡುತ್ತೆ ಇಡೀ ಊರಿಗೆ ಕೋರ್ಕ ನಾನ್ ವೆಜ್ ವಾ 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 ವಾ. ಏ ವಂದನಾ